ಪರತೆ ಪತೆ ಹರ ಹರ ರಮಣ ಹರಿ ಗೋವಿಂದ ಹರಿ ಗೋವಿಂದ ಮಹಾಗಣಪತಿಯವರ ಪಾದರ ಮುಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಲಕ್ಷ್ಮೀ ನರಸಿಂಹದೇವರ ಪಾದರ ಮುಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ನಾರೇಶ್ವರ ದೇವರ ಪಾದರ ಮುಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ನಾರೇಶ್ವರ ದೇವರ ಪಾದರ ಮುಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಹರೇಕಲ ಗ್ರಾಮದ ಸಂಪೈದಡಿತ ಈ ಜಾಗದ ಪುರಾತನ ಇತಿಹಾಸ ಇತ್ತಿನ ಒಂಜಿ ಶಿವ ದೇವಸ್ಥಾನ ಅವು ಪಾರ್ಬಟಿಲಿ ಬುದ್ದಿತ್ತನು ಅವು ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯ ಐತ ಪರವಾದ ಸಂಪಿಗೆದ ಕುಟುಂಬಸ್ಥರು ಊರ್ದಕಲೇನು ಮಾತ ಸೇರ್ಸಾದು ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ಇದ್ದಿದ್ದು ಚಿಂತನೆ ಮಂತದ್ದು ಅಷ್ಟಮಂಗಲ ಪ್ರಶ್ನೆಡು ಈ ದೇವಸ್ಥಾನ ಪುನರ್ಪ್ರತಿಷ್ಠೆ ಅಂಡ ಈ ಮೂಜಿ ಗ್ರಾಮಗಳ ಎಡ್ಡ್ಯಾಪುನ್ ಬಂಡದಿನ ಲಕ್ಷಣ ತೋಜಿದು ಬೈದರು ಅಂಚಾದಾದ್ರ ದೇವಸ್ಥಾನದೈತೆ ಅರ್ಧ ಕೆಲಸ ಮಾತ ಒಂದು ಬೈದರು ಅವು ತಂದೆ ಪ್ರತಿ ಸೋಮವಾರ ಈ ಭಜನಾ ಮಂಡಳಿದಕಲು ಭಕ್ತಿಯರ್ನ ಸೇವಾ ರೂಪಡು ಪ್ರತಿ ಸೋಮವಾರ ಒಂಜಿ ಭಜನೆ ಕೊರೊಂದುಲ್ಲೇರು ಅಂಚನೆ ನವರಾತ್ರಿದ ಕರಿನ ಒಂಬದಿಂತ ಭಜನೆ ಕಾರ್ಯಕ್ರಮ ಮೂಲ ನಡೆತುಂಡು ಅನ್ನದಾನ ನಡೆತುಂಡು ಅಂಚನೆ ಇನಿ ಒಂಬದಿಂತ ಲಾಸ್ಟ್ದ ಭಜನೆ ಮಾತಿರ್ನೆಲ್ಲ ಸೇವಾ ರೂಪಡು ಬೈದಂದು ಅಂಚನೆ ಅನ್ನದಾನ ನಡೆತೊಂದುಂಡು ಅಂಚನೆ ಆಯ್ನಾತು ಬೇಗ ಆ ಒಂಜಿ ಸುಂದರವಾಯಿನ ದೇವಸ್ಥಾನ ಆವಡು ಪಂಡದು ಮಾತಿರ್ನಲ್ಲ ಒಂಜಿ ಭಕ್ತಿರ್ನಲ್ಲ ಎಂಕಲ್ನ ಇಚ್ಛೆ ಅಂಬ್ಲಮೊಗರು ಹರೇಕಳ ಅಂಚನೆ ಪಾವೂರು ಈ ಮೂಜಿ ಗ್ರಾಮದ ಮಾಗಣೆ ದೇವರಾದ ಈ ಪ್ರದೇಶಡು ದುಂಬುದ ಪುರಾತನ ಕಾಲಡು ಇತಿಹಾಸ ಪ್ರಕಾರ 800 ವರ್ಷದ ದುಂಬು ದೇವರನ ಸನ್ನಿಧಾನ ಇತ್ತನೇ ಪನ್ಪುನವು ಎಂಕಲ್ನ ಈ ಕಾಲೋಡು ದೀನ ಅಷ್ಟಮಂಗಲೋಡು ತೆರೆದು ಬೈದರು ಊರ್ದಾಗಲೇನು ಸೇರ್ಸಾ ಒಂದು ಗ್ರಾಮಸ್ಥರೇನು ಸೇರ್ಸಾ ಒಂದು ಈ ದೇವಸ್ಥಾನವನ್ನು ಮಿತ್ತ ಕಟ್ಟುನೈಟೆ ಸಂಪಿಗೆದಡಿ ಕುಟುಂಬಲ ನಿಖಲು ಊರ್ದಕುಲ್ಲ ಕುಟುಂಬ ಮಾತ್ರ ಅತ್ತೆ ಇಡೀ ಊರ್ದ ಜನಕುಲೇನ ಪತೊಂದು ಒಂಜಿ ಭವ್ಯವಾಯಿನ ಒಂಜಿ ಸುಂದರವಾಯಿನ ಒಂಜಿ ಶಕ್ತಿಶಾಲಿ ಆಯಿನ ಒಂಜಿ ಪ್ರಭಾವಶಾಲಿ ಆಯಿನ ಆ ಅರ್ಧನಾರೀಶ್ವರನ ದೇವಸ್ಥಾನ ಕಟ್ಟುನೈಟೆ ಎಂಕಲು ಪ್ರಾಮಾಣಿಕವಾಯಿನ ಪ್ರಯತ್ನ ಅಂಡ ಪ್ರಯತ್ನಗೂ ಫಲ ಆ ದೇವರ ಕೊರಡು ಪನ್ಪುನವು ಈಗಲ ಮಾತೆರ್ನಲ ಪರವಾದ ಎಂಕುಲ ಆಡ ನಟೊಂದುಲ್ಲ ಆಂಡ ಮೂಲು ಅಷ್ಟಮಂಗಲ ದೀನೆರ್ದು 2-3 ವರ್ಷದ ದುಂಬು ಪವಿತ್ರವಾಯಿನ ಮಹಾಶಿವರಾತ್ರಿದ ದಿನತಾನಿ ಒಂಜಿ ಪ್ರಾರಂಭವಾಯಿನಂಚಿನ ಭಜನೆ ಆ ಭಜನೆಗೆ ಬತ್ತದ ಸೇರ್ನಂಚಿನ ಈ ಒಂಜಿ ಭಜಕೆರು ಪಂಡ ಆ ಭಜನೆ ಮಲ್ಪೆರೆ ಭಕ್ತಿಡು ಬತ್ತದ ಸೇರ್ದು ಆ ದೇವರನ್ನ ಒಂಜಿ ಸನ್ನಿಧಾನವನ್ನು ಒಂಜಿ ಸ್ಥಾಪನೆ ಮಲ್ಪುನೈಟೆ ನಿಖಲ್ನ ಭಕ್ತಿದ ಆ ನೆಟ್ಟು ಆ ದೇವರಿಗೆ ಸಂತೋಷ ಆದ ಈ ಊರಿಗೂ ಒಂಜಿ ಕಾಲೋಡು ಈ ಊರು ಕೃಷಿಕ್ಕೆ ಸಮೃದ್ಧಿ ಆದಿತ್ತನಂಚಿನ ಊರು ಇತ್ತ ದಾರಿದ್ರ್ಯ ಬೈದಂಡು ಆ ದಾರಿದ್ರ್ಯನು ಆ ದೇವರ ನಿವಾರಣೆ ಮಲ್ತದು ಈ ಊರುಡು ಮಾತೆರೆಗಳ ಸುಭೀಕ್ಷೆನು ಕೊರಡು ಅಂಚನೆ ಈ ಭಜನಾ ಮಂಡಳಿ ಬಹಳ ಪ್ರಾಮಾಣಿಕವಾದ ಮಾತಾ ಭಕ್ತ ಜವನಿಯರು ರಾತ್ರಿ ಅವಲ ಬೋಡ್ತಿನಾತ್ ಮಾತ್ರ ಮಂಡಳಿದಾಗಲು ಪೊಂಜೋಯನಕಲು ಬತ್ತದು ಮೂಲು ಭಜನೆ ಮಲ್ಪುರೇನು ತೂನಗ ಆ ದೇವರಿಗೆ ಸಂತೋಷ ಆದುಪ್ಪೆರೆ ಯಾವು ಆ ದೇವರನ ಅನುಗ್ರಹ ಈ ಊರಿಗೂ ತಿಕ್ಕೊಂಡು ಅಂಚನೆ ನಿಖಲ ಮಾತೆರ್ನಲ್ಲ ಊರ್ದ ಈ ಮೂಜಿ ಗ್ರಾಮದ ಬೊಕ್ಕ ಪರವೂರ್ದ ಭಕ್ತರಡ ಈ ದೇವಸ್ಥಾನ ಕಟ್ಟುನೈಟ್ ಸಂಪಿಗೆದಡಿ ಮನೆತನ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ಪುಂಡು ಪಂಡದೆ ಪಂಡೊಂದು ಆ ದೇವರ ನಿಖಲೆ ದೇವರು ನಂಬಿನ ಭಕ್ತರಿಗೆ ಮಾತೆರೆಗಳ ಆಯುರಾರೋಗ್ಯ ಸುಖ ಸಂಪತ್ತು ಒತ್ತಂದ ನೆಮ್ಮದಿನ ಜೀವನ ಮಲ್ಪೆ ಅವಕಾಶ ಮಲ್ತು ಕೊರಡು ಪಂಡದ ಪ್ರಾರ್ಥನೆ ಮಲ್ಪೆ ಸಂಪಿಗೆದಡಿ ಕುಟುಂಬದ ಪರವಾದ ಮಾತೆರೆಗಳ ಇನಿ ಸೇರ್ದು ನಂಚಿನ ಭಕ್ತಾದಿಲೆಗೆ ಒಂಜಿ
ಹೃದಯಪೂರ್ವಕವಾಗಿ ಅಭಿನಂದನೆ. ಈ ದೇವಸ್ಥಾನ ಆವಡೊಂದು ಐನದ ಪಕ್ಕ ಮುಲ್ಪ ಒಂಜಿ ಅರ್ಧನಾರೀಶ್ವರ ಭಜನಾ ಮಂಡಳಿ ಪಂಡದು ಮುಲ್ಪ ಸ್ಥಾಪನೆ ಮಲ್ತ ಕರಿನ 3 ವರ್ಷದಿಂಚಿ ದುಂಬುದ ಶಿವರಾತ್ರಿದ ಬಯ್ಯರ್ದು ಮಣದ ಕಾಂಡ ಮುಟ್ಟ ಅರ್ಧ ಏಕಹ ಭಜನೆ ಮಲ್ತಂದಿಲ್ಲ. ಐದು ಪಕ್ಕ ಪ್ರತಿ ಸೋಮವಾರ ನಮ್ಮ ಪಾವರು ಹರೇಕಲಂಚಿನ ಅಂಬ್ಲಮ್ಮಕ್ಕದ ಮೂಜಿ ಗ್ರಾಮದ ಭಗವದ್ ಭಕ್ತಿನ ಸೇರ್ಸೋ ಒಂದು ಪ್ರತಿ ಸೋಮವಾರ ಮುಲ್ಪ ಭಜನಾ ಕಾರ್ಯಕ್ರಮ ನಡೆದಿಲ್ಲ. ಅಂಚದು ಈ ಭಜನೆಗೆ ಆ ಅರ್ಧನಾಶ ದೇವರ ಐನತ್ತು ಬೇಗ ಒಲಿದು ಮುಲ್ಪ ದೇವಸ್ಥಾನ ಆವಡ್ ಬಂದು ಎಂಕಲು ಈ ಭಗವತ್ ಭಕ್ತರು ಅಂಚನೆ ಈ ಭಜನಾ ಮಂಡಲದ ಅಧ್ಯಕ್ಷರ ಪಕ್ಕ ಸರ್ವ ಸದಸ್ಯರು ಮಾತೆಲ್ಲ ಈ ಒಂಜಿ ಗಳಿಗೆಡ್ ಎಂಕಲು ಪ್ರಾರ್ಥನೆ ಪ್ರತಿ ಸೋಮವಾರ ಭಜನೆ ಮಲ್ತಂದಿಲ್ಲ 7 ಕಾಲ ಹಿಡ್ದು 8 ಗಂಟೆ ಮುಟ್ಟ ಮಾತ ಮುಲ್ಪ ಜನಕ್ಕುಲ್ಲ ಸೇರಿದು ನನ್ನ ದೇವರ ದಯಟ್ಟು ಜನಕ್ಕೂ ಸೇರಿದು ಹೆಚ್ಚಿನ ಸಂಖ್ಯೆ ಸೇರಡು ಬಂದು ದೇವರ ಎಂಕಲು ಪ್ರಾರ್ಥನೆ ಮಾಡ್ತಂದಿಲ್ಲ.